ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗೂ ನಿಕ್ಲೇನ ಮಾತೆರೆಲ್ಲ ಆತ್ಮೀಯವಾಯಿನಂಚಿತ್ನ ಸ್ವಾಗತ ಮಲ್ತೊಂದಿಲ್ಲ. ಇನಿ ಯಾನ ನಿಕ್ಲೆಗ್ 1.5 ವರ್ಷಡು 400% ರಿಟರ್ನ್ ಕೊಡ್ತುನಂಚಿನ ಕಂಪನಿದ ಬಗ್ಗೆ ತೆರೆಯೋನಂಚಿನ ಪ್ರಯತ್ನ ಮಲ್ಪಗ 1.5 ವರ್ಷಡು ಎನ್ಕ್ 400% ರಿಟರ್ನ್ ಕೊಡ್ತುಂಡು ಉಂದೆತ್ತ ಪ್ರೂಫ್ದೊಟ್ಟಿಗೆ ಆ ನಿಕ್ಲೆಗೆ ತೆರಿಪವೆ ಸಾಕ್ಷಿದ ಒಟ್ಟಿಗೆ ಯಾನ ತೆರಿಪವೆ ಈ ವಿಡಿಯೋಡು ಅವೇಡ್ದು ದುಂಬು ಏರ್ ಮಾತ್ರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರನಡ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚನೆ ನಿಕ್ಲೆನ ಫ್ರೆಂಡ್ ನಕ್ಲಿಗೆ ಫ್ಯಾಮಿಲಿ ದಕ್ಲಿಗೆ ಚಾನಲ್ದ ಬಗ್ಗೆ ತೆರಿಪವನ ಅಂಚನ ಪ್ರಯತ್ನ ಮಲ್ಪಲೆ ಅಂಚಂಡ ಇನಿತ ವಿಡಿಯೋನು ಶುರು ಮಲ್ಪಗ ನಮ್ಮ 1.5 ವರ್ಷೋಡಿ ಎನ್ಕ್ 400% ರಿಟರ್ನ್ ಕೊಡ್ತುಂಡು ಅಂದ್ ಆ ಕಂಪನಿ ಬೇತೆ ಓಲಾತ್ ಝೆನ್ ಟೆಕ್ನಾಲಜಿ ಲಿಮಿಟೆಡ್ ಇತ್ತೆ ಒಂದಿತ್ತ ಪ್ರೈಸ್ ಉಂಡು ವರ್ಮನುತ್ತ 52 ರೂಪಾಯಿ ಈ ತಿಕ್ಕೊಂದುಂಡು ಅಂಚನೆ ಯಾನು ವೀಡಿಯೋ ಮಲ್ಪನಂಚಿನ ಬರ್ತುಂಡು ಮುಟ್ಟ 30% ಲಾಭಾಂಶ ಉಂಡು ಕುರೊಂದುಂಡು ಅಂಚನೆ ಒಂದಿತ್ತ 52 ವೀಕ್ ಹೈತು ವರಪಪ್ಪನಂದ ವರ್ಮನುತ್ತ ಸ್ವಲ್ಪ 9.55% 52 ವೀಕ್ ಲೋತು ವರಪಪ್ಪನಂದ 280.20 ತಿಕ್ಕೊಂದಿತ್ತು ಅಂಚನೆ ಮಾರ್ಕೆಟ್ ಕ್ಯಾಪ್ ತೋರಪಂಡ 80,085 ಸ್ವಲ್ಪ ಕೋಟಿದ ಒಂದು ಮಾರ್ಕೆಟ್ ಕ್ಯಾಪ್ ಉಂಡು ಅಂಚನೆ ಕಂಪನಿದ PE ತೋರಪಂಡ 71.3 ಪೇಸ್ ವ್ಯಾಲ್ಯೂ ತೂವರ ಪೊಂಡುದಂಡ 1 ಬುಕ್ ವ್ಯಾಲ್ಯೂ ತೂಪುಂಡುದಂಡ 49.83 ಈ ಕಂಪನಿಡ್ 5,584 ಕೋಟಿ ಲಾನ್ ಉಂಡು ಅರ್ನಿಂಗ್ ಫಾರ್ ಶೇರ್ ತೂಪುಂಡುದಂಡ 13.40 ಉಂಡು ಸೇಲ್ ಗ್ರೋತ್ ತೂವರಪುಂಡುದಂಡ 200.60 ಗ್ರೋತ್ ಉಂಡು ಅಂಚನೆ ಉನ್ನತ ಲಾಭಾಂಶ ತೂವರಪುಂಡುದಂಡಲ ಗ್ರೋತ್ ಉಂಡು ಮುಖ್ಯವಾದ ಮೂಲ ತೂವರ ಪೋಪುಂಡುದಂಡ ಒಂದೊಂಜಿ ಎಲ್ಯ ಕಂಪನಿ ದಾಯಪಂಡದಂಡ ಒಂದೆಟ್ಟು ಲಾಭಾಂಶಲಿತ ಗ್ರೋತ್ ಉಂಡು ಒಂದೆಟ್ಟು ಸೇಲ್ ಗ್ರೋತ್ ಉಂಡು ದಾಯಪಂಡದಂಡ ಒಂದಕ್ಕೆ ಕಂಟಿನ್ಯೂಸ್ ಆರ್ಡರ್ ತಿಕ್ಕೊಂದುಂಡು ಒಂದು ವೇಳೆ ಆರ್ಡರ್ ತಿಕ್ಕದಿಂದ ಒಂದು ಗ್ರೋತ್ ಡೌನ್ ಆಪುಂಡು ಡೌನ್ ಆಯ್ಪೆಟ್ಟಿಗೆ ಒಂದೆತ್ತ ಪ್ರೈಸ್ಲ ಡೌನ್ ಆವೊಂದು ಬರ್ಪುಂಡು ಮಾರ್ಕೆಟ್ ತಿರ್ತು ಬರ್ಪುಣ ಅಂಚೆ ಚಾನ್ಸಸ್ ಉಂಡು ಒಂದು ವೇಳೆ ಮಾರ್ಕೆಟ್ ತಿರ್ತು ಬೂರ್ರೆ ಶುರುವಾಣದ 50% ಕಣ್ಣು ಮುಚ್ಚಿದ ಒಂದು ತಿರ್ತು ಬರ್ಪುಣ್ಣ ಚಿತ್ನ ಚಾನ್ಸಸ್ ಉಂಡು ದಾಯಪಂಡದಂಡ ಇನಿ ಕೊಡಿ ಇಂಡಿಯಾ ಸರ್ಕಾರ ಆದೀಪು ಪ್ರತಿಯೊಂದಿಲ್ಲ ಕಂಪನಿಲೆಗೆ ಎಡ್ಡೆ ಪ್ರೋತ್ಸಾಹ ಕೊರೊಂದಿಲ್ಲ ಡ್ರೋನ್ಗೂ ನನ್ನ ಬರ್ಪನಂಚಿನ ದಿನೊಟ್ಟು ಎಡ್ಡೆಂದಿನ ಭವಿಷ್ಯ ಉಂಡು ದಾಯಪಂಡದನ ಯುದ್ಧದ ಸಂದರ್ಭಡುಲ ಡ್ರೋನ್ ಉಪಯೋಗ ಮಲ್ಪೇರು ಅಂಚನೆ ಇನಿ ಕೊಡಿ ಕೃಷಿ ಕೇರಳ ಡ್ರೋನ್ ಉಪಯೋಗ ಮಲ್ಪೇರು ಮರದು ಬಿಟ್ರೆ ಆದಿಪ್ಪು ಬೇತೆ ಬೇತೆ ಉದ್ದೇಶಡು ಡ್ರೋನ್ ಉಪಯೋಗ ಮಲ್ಪೇರು ಅಂಚನೆ ಪ್ರತಿ ಒಂಜಿಕ್ಲ ಇನಿ ಕೊಡೆ ಹೋಮ್ ಡೆಲಿವರಿಲ ಡ್ರೋನ್ ಮುಖಾಂತರ ಆಪುಂಡು ಆ ಒಂದು ಉಂಡು ನನಂಚಿನ ಬರ್ಪನಂಚಿನ ದಿನೊಟ್ಟು ನನಾತ್ತು ಹೆಚ್ಚಾಪನಂಚಿನ ಸಾಧ್ಯತೆ ಉಂಡು ದಯಪಂಡ ಆಯ್ನತ್ತು ಸ್ಪೀಡ್ ಒಂಜಿ ಪಾರ್ಸಲ್ ಆದಿಪ್ಪು ಒಂಜಿ ಒಬ್ಬಂಡಲ ಡೆಲಿವರಿ ಮಲ್ಪಡಂದ್ರೆ ಆಯ್ನತ್ತು ಸ್ಪೀಡ್ ಆವಡಂದ್ರೆ ಕೇವಲ ಡ್ರೋನ್ ಮಾತ್ರ ಆತು ಸ್ಪೀಡ್ ಒಂಜಿ ಕೊಡಿದು ಬೊಕ್ಕೊಂಜಿ ಕೊಡಿಗೆ ಕೊನಪ್ಪನಂಚಿನ ಚಾನ್ಸಸ್ ಉಂಡು ಎಲ್ಲೆಲ್ಲಿ ವಸ್ತುಲಿಗೆ ಅಂಚದು ಈ ಕಂಪನಿಗಳಿಗೆ ಹೆಡ್ಡೆ ಹೋಪು ಉಂಡು ಪನ್ಪನಂಚಿನ ಉದ್ದೇಶಡಿ ಯಾನು ಒಂದಕ್ಕೆ ಹೂಡಿಕೆ ಮಲ್ದೆ 1.5 ವರ್ಷ ಹೊಡೆದು ದುಂಬು ಅಂಡ್ ಯಾನು ಏನೇನಿದೆ ಅವು 100% ಏನಕ್ಕೆ 400% ರಿಟರ್ನ್ ಕೊಡ್ತುಂಡು ಅವೇನು ಯಾನು ಎಂಡ್ ಆನಾಗ ವಿಡಿಯೋದ ಎಂಡಿಡಿ ಯಾನು ತೆರಿಪವನಂಚಿನ ಪ್ರಯತ್ನ ಮಲ್ಪೆ ಎನ್ನ ಕಂಪನಿ ಯಾನು ಏತ್ ಶೇರ್ನು ಬೈ ಮಲ್ದೆ ಅಂಚನೆ ಎನ್ಕ್ 400% ಕೊರ್ತು ನಂಚಿನ ವಿದ್ ಪ್ರೂಫ್ ಏತ್ ಲಾಬೋಡು ಉಲ್ಲೆ ಪನ್ಪನಿಲ್ಲ ಯಾನ್ ನಿಕ್ಲೆಗೆ ತೆರಿಪವನಂಚಿನ ಪ್ರಯತ್ನ ಮಲ್ಪೆ ಆಂಡಿತ್ತೆ ಒಂದು ಕಂಪನಿದ ಬಗ್ಗೆ ನಮ್ಮ ಆಯ್ನಾತ ತೆರಿಯೋನ್ಗ ಅಂಚನೆ ಒಂತ ಶೇರ್ ಹೋಲ್ಡರ್ ತೂವರ ಪೋಪುಣಂದಾಂಡ ಪ್ರಮೋಟರ್ 55.07% ಉಲ್ಲೇರು ಪಬ್ಲಿಕ್ 37% ಚಿಲ್ಲರೆ ಉಲ್ಲೇರು FI 4.65% ಉಲ್ಲೇರು DI ದಕ್ಲು 3.01% ಉಲ್ಲೇರು ಒಂತುವರೆ ಪೊಪ್ಪುಂದಂಡ ಎಡ್ಡೆನೇ ಉಂಡು ಪ್ರಮೋಟರ್ಲ ಎಡ್ಡೆ ಉಲ್ಲೇರು ಪಬ್ಲಿಕ್ ಒಂಚೂರು ಜಾಸ್ತಿ ಉಲ್ಲೇರು ಬೊಕ FI ಬೊಕ DI ದಕ್ಲ ಇಂಟ್ರೆಸ್ಟೆಡ್ ಉಲ್ಲೇರು 3.4% ಉಲ್ಲೇರು ಸೊ ಒಂದುಲ ಒಂಜಿ ಎಡ್ಡೆಂದು ಕಂಪನಿದ ಬಗ್ಗೆ ತೆರಿಯೋಣಲಿ ಅಂಚನೆ ಒಂದು ಏತ್ ರಿಟರ್ನ್ ಕೊಡ್ತುಂಡು ತೂವರೆ ಪೊಪ್ಪುಂದಂಡ ಆಜಿ ತಿಂಗಳು ಒಂದು 23% ರಿಟರ್ನ್ ಕೊಡ್ತುಂಡು ಒಂಜಿ ವರ್ಷೋಡು ಒಂದು 222% ರಿಟರ್ನ್ ಕೊಡ್ತುಂಡು ಒಂಜಿ ವರ್ಷೋಡು ಅಂಚನೆ 5 ವರ್ಷೋಡು ತೂವರೆ ಪೊಪ್ಪುಂದಂಡ 1,207%. 5 ವರ್ಷೋಡ್ದು ದುಂಬು ನಿಕುಲು ಒಂದಕ್ಕೆ 1 ಲಕ್ಷ ಪಾಡದುಂಡ ಇತ್ತ 16 ಲಕ್ಷ ಆತು ಸೊ ಯಾನು ಒಂದೇನು ಬೈ ಮಲ್ದನು ಒಲ್ಪ ಪನ್ಪನೇನು ತೆರಿಯೋನ್ಗೈತ ಯಾನು ಏತೆಟ್ಟು ಬೈ ಮಲ್ದೆ ಇತ್ತೆ ಎನ್ಕ 400% ಎಂಚ ರಿಟರ್ನ್ ಕೊಡ್ತುಂಡು ಒಂದೇನೆಲ್ಲ ಯಾನು ತೆರಿಯೋನ್ ಅಂಚೆ ಪ್ರಯತ್ನ ಮಲ್ಪಗ ದಯಪಂಡಂದ್ರೆ ಯಾನು ಜಾಸ್ತಿ ಶೇರ್ನ ಬೈ ಮಲ್ಜಿ ಯಾನು ಒಂತೆ ಸ್ಟಾರ್ಟಿಂಗ್ ಯಾನು ಒಂತೆ ಶೇರ್ ಬೈ ಮಲ್ದಿನ ಐನ್ಲ ನಿಕ್ಲೆಗಿತ್ತೆ ತೆರಿಪನಂಚಿನ ಪ್ರಯತ್ನ ಮಲ್ಪ
ಯಾನ ಒಂದೇನು 192 ರೂಪಾಯಿ ಬೈ ಮಲ್ದೆ 100 ಶೇರ್ನು ಒರೋನೆ ಯಾನ ಬೈ ಮಲ್ತಾನೆ ಅಂಚಿಟ್ನ 192 ರೂಪಾಯಿ ಇತ್ತೆ ತುಲೆ ಒಂದು ಎನ್ಕ್ 395% ರಿಟರ್ನ್ ಕೊಡ್తుండు ಮುಟ್ಟ 400% ರಿಟರ್ನ್ ಕೊಡ್తుండు ದಯಪಂಡ ಇತ್ತೆ ಒಂಚೂರು ಮಾರ್ಕೆಟ್ ಎಕಡೆ 3% ಏರಿಕೆ ಇತ್ತಂದ್ರೆ ಇತ್ತೆ ಒಂದು ಮೈನಸ್ ಒಂದು ಬತ್ತಂದ್ರೆ 2.23% ಇಪ್ಪು ನಡೆದಾರೆ ಒಂಚೂರು ಎನ್ಕ್ ಕಮ್ಮಿ ಬರೋದುಂಡು ನಾಲ್ದು ಮುಟ್ಟ ಉಂಡು 395% ರಿಟರ್ನ್ ಒಂದು ಎನ್ಕ್ ಕೊಡ್తుండు ಯಾನ ಬೈ ಮಲ್ದನು 192 ರೂಪಾಯಿ ಯಾನ ಬೈ ಮಲ್ದನು 193 ಪತ್ಲೆ ಇತ್ತೆ ಎನ್ಕ್ ಒಂದು ತುಲೆ 75,000 ಲಾಭಡುಲ್ಲೆ ಯಾನ ಮಲ್ದನ ಟೋಟಲ್ 75,000 ಆತಂದು ದಯಪಂಡ 100 ಶೇರ್ ಯಾನ್ ಬೈ ಮಲ್ಪ ಮುಟ್ಟ ಯಾನ 20,000 ಮುಟ್ಟ ಇನ್ವೆಸ್ಟ್ಮೆಂಟ್ ಮಲ್ದೆ ಕ್ಯಾಲ್ಕುಲೇಟ್ ಮಲ್ತೊಂದು ಇಜ್ಜಿ 18 ಅಂದು 119,000 20,000 ಅಂದು ಪತ್ಲೆ 20,000 ಯಾನು ಹೂಡಿಕೆ ಮಲ್ದೆ 20,000 ಹೂಡಿಕೆ ಮಲ್ತು ಎನ್ಕೆ 75,000 ಖಾಲಿ 1.5 ವರ್ಷಗಳು ತಿಕ್ಕಂಡು ಇತ್ತೆ ತುಲೆ ಕಮ್ಮಿ ಆವೊಂದು 1.59% ಇನಿ ಏರಿಕೆ ಆಂಡ್ ತುಲೆ ಅವು ಆಯ್ಪೆಟ್ಟಿಗೆ ಅವಳು ತುಲೆ ಸ್ವಲ್ಪ ಮೂಜಿ ದಯಪಂಡ ಎಕಡೆ 3% ಪ್ಲಸ್ ಇತ್ತಂಡು ಅಪ್ಪಗೆ ಎನ್ಕ 4 ಇತ್ತು ನಾನು ವೀಡಿಯೋ ಮಲ್ಪನ ಅಂಚಿನ ಪತ್ತು ಒಂಚೂರು ಮೈನಸ್ ಆಂಡ ಆಂಡಲ 395% 300 ಪತ್ಲೆ 1.5 ವರ್ಷಡು 300% ಓಲು ರಿಟರ್ನ್ ಆಪುಂಡು ಯಾನು ಒಂದಕ್ಕೆ ದುಡ್ಡು ಹೂಡಿಕೆ ಕಮ್ಮಿ ಮಲ್ದನ ದಯಪಂಡ ಯಾನು ಫಸ್ಟಿಗೆ 100 ಶೇರ್ ಬೈ ಮಲ್ಪು ಓವೇ ಕಂಪನಿ ನಾನು ಶೇರ್ ಬೈ ಮಲ್ಪನಾಗಲಿ ಯಾನು ಫಸ್ಟಿಗೆ ಸ್ಟಾರ್ಟಿಂಗ್ ಒಂತೆ ಎನ್ಕ 5 ಬಕ್ಕ ದುಡ್ಡು ಪಾಡ್ರಿತ್ತು ಯಾನು ಅವು ಮಾರ್ಕೆಟ್ ತಿರ್ತು ಬೂರು ಪಂಡದು ಏನಿದ್ದಿತ್ತೆ ಆಂಡ ಮಾರ್ಕೆಟ್ ತಿರ್ತು ಬೋಜಿ 5 ಬಕ್ಕ ಮಾರ್ಕೆಟ್ ಯಾನು ಏಪ ಹೂಡಿಕೆ ಮಲ್ತೇನ ಅಲ್ಪಾಡ್ದು ಬಕ್ಕ ಮಾರ್ಕೆಟ್ ರಾಕೆಟ್ ಲೆಕ್ಕ ಬಲ್ದುಂಡು ಉಂಡು ಅಂತೀರಿ ಅಂಚನೆಗೆ ಮಾತ್ರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ನಿಗಲ ಫ್ರೆಂಡ್ನ ಕ್ಲಿಕ್ಲ ತೆರಿಪಲೆ ಒಂಜಿ ತುಳುಟುಲ ಶೇರ್ ಮಾರ್ಕೆಟ್ ಬಗ್ಗೆ ಪನ್ಪೇರು ತೆರಿಪ ಅಂಚಿನ ವಿಚಾರ ಅಂಚನೆ ಯಾನು ಫಸ್ಟ್ಗೆ ಪಂಡದಲ್ಲಿ ಯಾನು ಫೈನಾನ್ಸ್ ಅಡ್ವೈಸರ್ ಆಯ್ತು ಒಂದೇಟಿ ಇನಿ ಯಾನ ಕಂಪನಿದ ಪುದರ ಪಂಡದ ಎಲ್ಲ ನಿಕ್ಲು ಬೈ ಮಲ್ಪರ ಪೋರ್ಚಿ ಒಂದಿತ್ತ ಬಗ್ಗೆ ಸ್ಟಡಿ ಮಲ್ತೊಂದು ಕಲ್ತೊಂದು 5 ಬಕ್ಕ ಹೂಡಿಕೆ ಮಲ್ಪುಂಡ ಮಲ್ಪಲೆ ಕೇನೊಂದು 11 ಒಟ್ರಾಸಿ ಏರ್ನಲ್ಲ ಟಿಪ್ಸ್ ಓರಿ ಪಂಡೆ ಪಂಡದ ಹೂಡಿಕೆ ಮಲ್ಪರ ಬಲ್ಲಿ ದುಡ್ಡು ನಮ್ಮ ದುಡ್ಡು ನಮಕ್ ಓಲ್ ಪಾಡೋದು ಗೊತ್ತಿಪ್ಪಡು ಎಂಕ್ಲು ಖಾಲಿ ನಿಕ್ಲೆಗೆ ಎಂಕ್ಲೆನ ಅನುಭವನು ತೆರಿಪನ ಚಿತ್ನ ವಿಚಾರನು ಮಲ್ತೊಂದಿಲ್ಲ ನಿಕ್ಲೆನ ಅನುಭವ ನಿಕ್ಲನ್ನು ಪಡೆಯೊಂದು ಶೇರ್ ಮಾರ್ಕೆಟ್ ಹೂಡಿಕೆ ಮಲ್ಪಲೆ ಏತ್ ಮಲ್ತಾರ ಆತ ಎಡ್ಡೆ ಶೇರ್ ಮಾರ್ಕೆಟ್ಗೆ ಅಂತೂ ತೆರಿಯೊಂದು 11 ಹೂಡಿಕೆ ಮಲ್ಪಲೆ ಪನ್ಪುನಂಚಿಂತ ಒಂಜಿ ಎಡ್ಡೆಪ್ಪದ ಒಟ್ಟುಗು ಈ ವಿಡಿಯೋನ ಮುಕ್ತಾಯ ಮಲ್ತೊಂದಿಲ್ಲ ಅಂಚನೆ ಕೊಡೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕಗ ಆದ ಮಟ್ಟ ಬಾತರಿಗ್ಲ ಉಡಲ್ ದಿಂಜನ ಅಸ್ಸಲ್ ಮೇಲೋ